ಡೆನ್ನಾನ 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 ಡೆನ್ನಾ ತುಳುವ ನಾಡುದ ಮರುಗೊಳ್ಳಿಲುಯೇ ಈ ತುಳುವ ಮಣ್ಣಿಡು ನೆಲೆನು ಊರಿನ ದಿವ್ಯ ಶಕ್ತಿಲುಯೇ ತುಳುವ ನಾಡುದ ಮರುಗೊಳ್ಳಿಲುಯೇ ಈ ತುಳುವ ಮಣ್ಣಿಡು ನೆಲೆನು ಊರಿನ ದಿವ್ಯ ಶಕ್ತಿಲುಯೇ ಧರ್ಮೋಡು ಇತ್ತಿನಗಲೆ ತಿಗಲೇಡು ಸಾದಿ ಕೊರ್ನ್ಯ ದೇಯಿನ ಪೊರ್ಲ ಜೋಕುಲುಯೇ ಆ ಮರುಬೊಳ್ಳಿ ಅನ್ಯಾಯ ಮಲ್ತಿನಗಲೆ ಸೂರಿಯೋಡು ಸಾದಿ ಕೊರ್ದು ಕಣಿಕ ಮೆರೆನ ವೀರರಿಯೇ ಆ ಮರುಬೊಳ್ಳಿಲು ತುಳುವ ನಾಡುದ ಮರುಬೊಳ್ಳಿಲುಯೇ ಈ ತುಳುವ ಮಣ್ಣಿಡು ನೆಲೆನು ಊರಿನ ದಿವ್ಯ ಶಕ್ತಿಲುಯೇ ತುಳುವ ನಾಡುದ ಮರುಗೊಳ್ಳಿಲುಯೇ ಈ ತುಳುವ ಮಣ್ಣಿಡು ನೆಲೆನು ಊರಿನ ದಿವ್ಯ ಶಕ್ತಿಲುಯೇ ಡೆನ್ನಾನ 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 ದೇಯಿ ಬೈದೆರ್ದಿನ ಅಮರು ಬೊಳ್ಳಿಲು ಮೊಗುಲೆ ಈ ನಮ್ಮ ಕೋಟಿ ಚೆನ್ನಯ್ಯರ್ ಆ ವೀರ ಪುರುಷೇ ಧರ್ಮೋಡು ಇತ್ತಿನಗಲೆ ತಿಗಲೇಡು ಸಾದಿ ಕೊರ್ನ್ಯ ದೇಯಿನ ಪೊರ್ಲ ಜೋಕುಲುಯೇ ಆ ಮರುಬೊಳ್ಳಿಲು ಸತ್ಯ ಧರ್ಮೊಗೆ ಪುದರು ಮೊಗುಲುಯೇ ಈ ಕೋಟಿ ಚೆನ್ನಯ್ಯರು ಕಾಣಿ ಕೋಡು ಮೆರಿನ ವೀರರಿಯೇ ಡೆನ್ನಾನ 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 ತುಳುನಾಡ ಮಣ್ಣಡು ಕಣಿಕ ಮೆರೆಯಿನಗುಲು ದೇಯಿನ ರಡ್ಡು ಬೊಳ್ಳಿಲುಯೇ ಆ ವೀರ ಪುರುಷೇ ಧರ್ಮೋಡು
ಕೊಟ್ಟು ಗ್ರಾಮರು ಗ್ರಾಮದೇವರಿನ ವಂದನ ಮಲ್ತಂದು ಗ್ರಾಮದೇವನ ವಂದನ ಮಲ್ತಂದು ನಾಗಬಿರಿಮಿರ್ನ ಚಿತ್ತನ ಭಕ್ತಂದು ಅಪ್ಪೆ ಚಾಮುಂಡೇಶ್ವರನ ಅಂಗ ಪ್ರಕಾರವಾದ ಈ ಮುಂದೇಶದ ಪುಣ್ಯದ ಮನ್ನಿಡೆ ಸ್ವಾಮಿ ವೈದ್ಯರನ್ನ ಉಪ್ಪುಗೊಂಡು ಪತ್ತಪೈಯನ್ನು ಒಟ್ಟಿಗೆ ನಡುಕೊಂಡು ಈ ಮುಟ್ಟ ಸಂಪೂರ್ಣವಾದ ಕೋಡರಿ ಮುಟ್ಟ ಸಂಪೂರ್ಣವಾದ ಕೂಡ ಎರಡಕ್ಕಿಲ್ಲ ಬಳಕೆಗಳವನ್ನು ಮಾನವಂತ ಗುಂಪು ಸಂಪೂರ್ಣವಾಗಿ ನಮ್ಮತ ಪೊಟ್ಟುಗಳು ಬಂದು ಕಲೆಗೆಯನ್ನು ಕೊಟ್ಟು ಪತ್ತಪೈಗಳಿಗೆ ಸಂಪೂರ್ಣವಾದ ಅನುಗತ ಪ್ರಸಾದ ಸಹದ ಗಂಧಗೊಡ್ಡು ಸಂಪೂರ್ಣವಾದ ಹತ್ತಿ ಮಾಡಿ ಸಂಪೂರ್ಣವಾದ ಕಲೆ